ನಮಸ್ಕಾರ ಕರ್ನಾಟಕ, ನಮಸ್ಕಾರ ಕುಡ್ಲ ಎಂಕುಲಿನಿ ವಿಭೂತಿ ಫಾಲ್ಸ್ ಪೋಂದುಲ್ಲ ಒಂದು ಗೋಕರ್ಣದ್ದು ಒಂಜಿ 30 ಕಿಲೋಮೀಟರ್ ಉಲಾಯಿ ಬರ್ಪುಂಡು. ಸೊ ತೂಕ ಎಂಕುಲು ಅಲ್ಪೈತೆ ಇನಿ ಸಂಡೇ ಸೊ ಕ್ರೌಡ್ ಜಾಸ್ತಿ ಇಪ್ಪು. ಬಟ್ ತೂಕ ಎಂಚ ಉಂಡು ಅಲ್ಲ ಪ್ಲೇಸಸ್ ಎಂಚ ಉಂಡು ಪೋಲ್ಯ ಕಂಫರ್ಟ್ ಉಂಡ ಅಡಿಮುಟ್ಟ ರೋಡ್ದ ಫೆಸಿಲಿಟಿ ಉಂಡು. ಬಟ್ ಆಫ್ ರೋಡ್ ಇದ್ದ ಒಂದು ಡಾಮರ್ ರೋಡ್ ಗೊತ್ತಿಚ್ಚಿದ ಅದೊಂದು ತೂಕ ಅಲ್ತ ಡೀಟೇಲ್ಸ್ ಕೊರ್ಪನಿಕ್ಲಿಗೆ. ಅನ್ಫಾರ್ಚುನೇಟ್ಲಿ ಎಂಕ್ಲಿನ ವಿಭೂತಿ ಫಾಲ್ಸ್ ಒಂದು ಪ್ಲೇಸ್ ಪೋಪ್ನ ಪ್ಲ್ಯಾನ್ ಇತ್ತಲ್ಲ. ಬಟ್ ಬರ್ಸದ ಒಂದೆರಡು ಅವರ ಅಲ್ಪ ಕ್ಲೋಸ್ ಮಾಡ್ತಿದ್ದೆ. ಸೊ ಎಂಕುಲು ಅಲ್ಪ 2 ಕಿಲೋಮೀಟರ್ ಇತ್ತು ಒಂಜಿ ಡಿವಿಷನ್. ಸೊ ನೆಕ್ಸ್ಟ್ ಲೆಫ್ಟ್ಗೆ ತೊಂಡ ಯಾಣಕ್ಕೆ ಹೋಗ್ಕೊಂಡು ಬಂಡ್ಯಾರ, ಯಾಣ ಕೇವ್ಸ್ ಪೋಲಿ. ಸೊ ಐಕಿತ್ತ ಅಡಿಗೆ ಪ್ಲ್ಯಾನ್ ಚೇಂಜ್ ಮಾಡ್ತದ್ದು ಯಾಣ ಕೇವ್ ಹೋಗೋದಿಲ್ಲ. ತೂಕ ಅಲ್ಪ ಎಂಚ ಉಂಡು ದಯಬಂಡ ಇನಿ ವೀಕೆಂಡ್ ಮಸ್ತ್ ಕ್ರೌಡ್ ಉಂಟು, ಮಸ್ತ್ ವೆಹಿಕಲ್ಸ್ ಉಂಟು. ಮಸ್ತ್ ಟೂರಿಸ್ಟ್ ಮಸ್ತ್ ಇತ್ತಿರಲ್ಲ ನಮಕ್ ಅದು ಪ್ರಾಪರ್ ಅದಲ್ಲಿ ವಿಡಿಯೋ ಪೂರ ಮಲ್ಪರ ಕಷ್ಟ ಆಗು ತೂಕ ದಾದಾಪುನೊಂದು ಎಲ್ಲ ಟೀ ಬ್ರೇಕ್ ತೊಂಡ ರೋಡ್ ಮಾತ್ರ ಇತ್ನೆಟ ಎಡ್ಡೆತ್ತು ಅಲ್ಲಲ್ಲೂ ಕೆಲವು ಕಡೆ ಇಟ್ಟು ಮಾತ್ರ ಅಂತೆ ರೋಡ್ ಹಾಳಾಗ್ತದೆ. ಅವು ಬುಂಡ ಬಾಕಿ ಪೂರ ಹೋಗಿ ಕಾಂಕ್ರೀಟ್ ರೋಡ್ ಉಂಡು. ಪ್ಲೇಸ್ ಲಂಚನೆ ಕಾಡದ ನಡು ಒಟ್ಟು ಹೋಗ್ನ ತೋರೆ ಬಿಡೋಣ. ಮಾರ್ನಿಂಗ್ ನೆಟ್ಟೆ ಬರ್ಸ ಬದಲ್ಲ ತೋಜೋಡಿ ಎಂಕ್ಲೆಗ್ ಗೋಕರ್ಣಡ್ ಬರ್ಸ ತಿಗದಿಜ್ಜಿ ಕೋಡೆಡ್ದು ಇನಿ ಮುಟ್ಟಲ್ಲ. ರೋಡ್ ಇಡ್ಡುಂಡು ತೊಂದರೆ ಬರೋಲಿ ನನ್ನದು ದಾದಂದು ಗೊತ್ತಿಜ್ಜಿ ಮುಲ್ಪ ಅಲ್ಪರ್ದಿತ್ತು 9 ಕಿಲೋಮೀಟರ್ ತೋಜ ಒಂದುಂಡು. ಸೊ ತೂಕ ಕಡೆ ಪೋದು ನಾನು ವಿಡಿಯೋ ಸ್ಟಾರ್ಟ್ ಮಾಡ್ತೆ. ಅಂಟಿಲ್ ದೆನ್ ಟೇಕ್ ಎ ಬ್ರೇಕ್. ಯಾಣ ಕೇವ್ಸ್ ಪೋಂದಲ್ಲ 1/2 ಕಿಲೋಮೀಟರ್ ಟ್ರಕ್ಕಿಂಗ್ ಉಂಡು. ಯಾಣದ ಕೆಲವು ಪೌರಾಣಿಕ ವಿಷಯಲುಲ್ಲ ಅವೇನು ಪುರಾಣಿಕ್ಲೆಗ್ ತೆರಿಪವೆ. ಎಂಕುಲಿನಿ ವೀಕೆಂಡ್ ಸಂಡೇ ಬೈದಿನ ಇರ್ತಾವ್ರ ಮಸ್ತ್ ಕ್ರೌಡ್ ಇತ್ತುಂಡಲ್ಪ.
ಸೊ ಜನಕ್ಕೂ ಮಸ್ತ್ ಇತ್ತೀರಿ. ನಮ್ಮ ವೀಕ್ ಡೇಸ್ ಪೂರ ಪೋಂಡ ಅಂತ ಕ್ರೌಡ್ ಕಮ್ಮಿ ಇಪ್ಕೊಂಡು ಹೋಗ್ಬೇಕು ಮಸ್ತ್ ಪೀಸ್ಫುಲ್ ಆದಿಪ್ಕೊಂಡು. ಸೊ ನಿಕ್ಲು ತೋಲಿ ಮಸ್ತ್ ಜನ ಇರ್ತಾರೆ. ನಮ್ಮ ಕೆದುರುಡು ಅವು ತೋಜೊಂದಿಪ್ಪುನನಿ ಯಾಣಕ್ಕೆವು ಮೀನ್ಕೆವು ಭೈರವೇಶ್ವರ ಶಿಖರ ಪನ್ಪೆರೆಕ್ ಇನ್ನು ಕೆಲವು ತುಳು ಗೊತ್ತಿ ಜನ ಕೆಲವು ಫ್ರೆಂಡ್ಸ್ ಪೂರ ಕೊನೊಂದುಲ್ಲೆರ್ ಪಂಡ ಚೂರು ಕನ್ನಡಡ್ಲ ಎಕ್ಸ್ಪ್ಲೇನ್ ಮನ್ಪು ಇಂಕ್ಲೆಗ್ಲ ಗೊತ್ತಾಪುಂಡು ಎಂಕುಲ್ಲ ಅಂಚಿನ ಪ್ಲೇಸ್ ಪೋಪ ಅಂದು ಮುಲ್ತ ಹಿನ್ನೆಲೆ ಯಾನು ಕನ್ನಡಡ್ ಪನ್ನರ ಪ್ರಯತ್ನ ಬರ್ತೆ ಅಪಗ ಅಕ್ಲೆಗ್ಲ ಹೆಲ್ಪ್ ಆಪುಂಡು ನಮಕ್ಲ ಹೆಲ್ಪ್ ಆಪುಂಡು. ಅಕ್ಲೆಗ್ಲ ಫ್ಯಾಮಿಲಿ ಸಮೇತ ಬತ್ತದ ಇಂಚಿನ ಪ್ಲೇಸ್ಗೆ ಪೂರ ವಿಸಿಟ್ ಮನ್ಪೊಲಿ. ಯಾಣ ಉತ್ತರ ಕನ್ನಡ ಜಿಲ್ಲೆಯ ಪ್ರಮುಖ ಟೂರಿಸಂ ಸ್ಪಾಟ್ ಅಂದರೆ ತಪ್ಪಾಗಲ್ಲ. ಯಾಣದ ಪ್ರಮುಖ ಆಕರ್ಷಣೆ ಅಂದರೆ ಭೈರವೇಶ್ವರ ಶಿಖರ 120 ಮೀಟರ್ ಹಾಗೂ ಮೋಹಿನಿ ಶಿಖರ 90 ಮೀಟರ್ ಎತ್ತರ. ಈ ಶಿಖರಕ್ಕೆ ಅದರದ್ದೇ ಆದ ಪೌರಾಣಿಕ ಹಿನ್ನೆಲೆ ಕೂಡ ಇದೆ. ಪುರಾಣಗಳ ಪ್ರಕಾರ ರಾಕ್ಷಸ ಭಸ್ಮಾಸುರನ ಅಸ್ತಿತ್ವವನ್ನು ಕೊನೆಗಾಣಿಸಿದ ಸ್ಥಳವಿದು. ಸ್ಕಂದ ಪುರಾಣದ ಪ್ರಕಾರ ಭಸ್ಮಾಸುರನೆಂಬ ರಾಕ್ಷಸ ಶಿವನ ಕುರಿತು ತಪಸ್ಸು ಮಾಡುತ್ತಾನೆ. ಆತನ ಭಕ್ತಿಗೆ ಒಲಿದ ಶಿವನು ನಿನಗೇನು ಬರಬೇಕು ಕೇಳಿಕೋ ಎಂದಾಗ ಭಸ್ಮಾಸುರನು ತಾನು ಯಾರ ತಲೆಯ ಮೇಲೆ ಕೈ ಇಡುತ್ತೇನೋ ಅವರು ಸುಟ್ಟು ಭಸ್ಮವಾಗಬೇಕು ಎಂದು ಹೇಳುತ್ತಾನೆ. ಶಿವನು ತಥಾಸ್ತು ಎಂದು ಬಿಡುತ್ತಾನೆ. ದುಷ್ಟ ಭಸ್ಮಾಸುರನು ತನಗೆ ಸಿಕ್ಕ ವರ ನಿಜವೇನೆಂದು ತಿಳಿಯಲು ಸ್ವತಃ ಶಿವನ ತಲೆಯ ಮೇಲೆ ಕೈ ಇಡಲು ಮುಂದಾಗುತ್ತಾನೆ. ಇದರಿಂದ ಪರಮೇಶ್ವರನು ತಪ್ಪಿಸಿಕೊಂಡು ಓಡಲು ಪ್ರಾರಂಭಿಸುತ್ತಾನೆ. ರಕ್ಕಸ ಭಸ್ಮಾಸುರನು ಬಿಡದೆ ಶಿವನನ್ನು ಹಿಂಬಾಲಿಸುತ್ತಾನೆ. ತಪ್ಪಿಸಿಕೊಂಡ ಶಿವನು ನೇರವಾಗಿ ಮಹಾವಿಷ್ಣುವಿನ ಮೊರೆ ಹೋಗುತ್ತಾನೆ. ಪರಮೇಶ್ವರನನ್ನು ಈ ಸಂಕಟದಿಂದ ಪಾರು ಮಾಡಲು ಶ್ರೀಹರಿ ಸುಂದರವಾದ ಮೋಹಿನಿ ರೂಪ ತಾಳುತ್ತಾನೆ. ಮೋಹಿನಿ ರೂಪದ ವಿಷ್ಣು ಭಸ್ಮಾಸುರನನ್ನು ತನ್ನ ಸೌಂದರ್ಯದಿಂದ ಮೋಹಗೊಳಿಸುತ್ತಾನೆ. ಮೋಹಿನಿಯ ರೂಪಲಾವಣ್ಯಕ್ಕೆ ಮನಸೋತ ಭಸ್ಮಾಸುರ ತನ್ನನ್ನು ಮದುವೆಯಾಗುವಂತೆ ಕೇಳುತ್ತಾನೆ. ಅದಕ್ಕೆ ತಾನು ಹಾಕುವ ಷರತ್ತಿಗೆ ಒಪ್ಪಿದರೆ ಮಾತ್ರ ಮದುವೆಯಾಗುವುದಾಗಿ ಮೋಹಿನಿ ಹೇಳುತ್ತಾಳೆ. ಮೋಹಿನಿಯ ಸೌಂದರ್ಯದಿಂದ ಕುರುಡನಾದ ಭಸ್ಮಾಸುರ ಯಾವುದೇ ಷರತ್ತಿಗೂ ತಾನು ಸಿದ್ಧ ಎನ್ನುತ್ತಾನೆ. ಆಗ ಮೋಹಿನಿ ಈ ಕ್ರೂರಿ ರಾಕ್ಷಸನ ಅಂತ್ಯಕ್ಕೊಂದು ಸಂಚು ರೂಪಿಸಿ ತಾನು ನರ್ತಿಸಿದ ಹಾಗೆ ನೀನು ನರ್ತಿಸಬೇಕು ಎನ್ನುತ್ತಾಳೆ. ಭಸ್ಮಾಸುರ ಒಪ್ಪಿಗೆ ಸೂಚಿಸುತ್ತಾನೆ. ಇಬ್ಬರು ನರ್ತಿಸಲು ಪ್ರಾರಂಭಿಸುತ್ತಾರೆ. ನರ್ತಿಸುತ್ತಾ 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 ಮೋಹಿನಿ ಒಂದು ಬಾರಿ ತನ್ನ ತಲೆಯ ಮೇಲೆ ಕೈ ಇಡುತ್ತಾಳೆ. ಮೋಹಿನಿಯ ಮೋಹದ ಬಲೆಯಲ್ಲಿ ಹಾಗೂ ನೃತ್ಯದ ಗುಂಗಿನಲ್ಲಿ ಮೈಮರೆತ ಭಸ್ಮಾಸುರ ಅರಿವಿಲ್ಲದೆ ತಾನು ಕೂಡ ತನ್ನ ತಲೆಯ ಮೇಲೆ ಕೈ ಇಟ್ಟು ಬಿಡುತ್ತಾನೆ. ಕೂಡಲೇ ಭಸ್ಮಾಸುರನ ದೇಹ ಭಸ್ಮವಾಗಿ ಬಿಡುತ್ತದೆ. ಭಸ್ಮವಾದ ಸ್ಥಳವೇ ಯಾಣ. ಈ ಸಮಯದಲ್ಲಿ ಉದ್ಭವಿಸಿದ ತೀವ್ರವಾದ ಬೆಂಕಿಯಿಂದ ಇಲ್ಲಿನ ಬಂಡೆಗಳ ರಚನೆಯಾಯಿತು ಎಂಬುದು ಪುರಾಣಗಳ ನಂಬಿಕೆ. ಇಲ್ಲಿನ ಸುತ್ತಮುತ್ತಲಿನ ಪ್ರದೇಶದಲ್ಲಿ ಘಟನೆಯ ಕುರುಹಾಗಿ ಇಂದಿಗೂ ಕಪ್ಪು ಬಣ್ಣದ ಭಸ್ಮ ಕಂಡುಬರುತ್ತದೆ. ನಂತರದ ದಿನಗಳಲ್ಲಿ ದೊಡ್ಡ ಶಿಖರ ಭೈರವೇಶ್ವರ ಶಿಖರವೆಂದು, ಸ್ವಲ್ಪ ಚಿಕ್ಕದಾದ ಶಿಖರವನ್ನು ವಿಷ್ಣುವಿನ ಪ್ರತಿರೂಪವಾಗಿ ಮೋಹಿನಿ ಶಿಖರವೆಂದು ಪ್ರಸಿದ್ಧಿಯಾಯಿತು. ಭೈರವೇಶ್ವರ ಶಿಖರದ ಸೀಳಿನ ನಡುವೆ ಆದ ಗುಹೆಯ ಮಧ್ಯೆ ಶಿವನ ತಾನಾಗಿ ಮೂಡಿದ 2 ಮೀಟರ್ನ ಉದ್ಭವ ಲಿಂಗಕ್ಕೆ ಮೇಲಿನಿಂದ ನಿರಂತರವಾಗಿ ನೀರು ಬೀಳುತ್ತಿರುತ್ತದೆ.
ಈ ಗುಹೆಯಲ್ಲಿ ಚಂಡಿಕಾ ದೇವಿಯ ಕಂಚಿನ ಮೂರ್ತಿ ಕೂಡ ಇದೆ. ಶಿಖರದ ಮತ್ತೊಂದು ಭಾಗದಲ್ಲಿ ಚಂಡಿ ನದಿ ಹರಿಯುತ್ತದೆ. ಈ ನದಿಯು ಮುಂದೆ ಉಪ್ಪಿನಪಟ್ಟಣ ಎಂಬ ಹಳ್ಳಿಯಲ್ಲಿ ಅಘನಾಶಿನಿ ನದಿಯ ಜೊತೆ ಸಂಗಮವಾಗುತ್ತದೆ. ಈ ಸಂಗಮವನ್ನು ಇಲ್ಲಿನ ಸ್ಥಳೀಯರು ಗಂಗೋದ್ಭವ ಎಂದು ಕರೆಯುತ್ತಾರೆ. ಶಿವರಾತ್ರಿಯ ದಿನ ಇಲ್ಲಿ ಪೂಜೆ ಸಲ್ಲಿಸಿ ದಂಡತೀರ್ಥದ ನೀರನ್ನು ಗೋಕರ್ಣದ ಮಹಾಬಲೇಶ್ವರನಿಗೆ ಅರ್ಪಿಸಿದರೆ ಪುಣ್ಯವೆಂಬ ನಂಬಿಕೆ ಇದೆ. ವೈಜ್ಞಾನಿಕ ಮೂಲಗಳ ಪ್ರಕಾರ ಕಪ್ಪು ಸ್ಫಟಿಕದಂತಹ ಕಾಸ್ಟ್ ಸುಣ್ಣದ ಕಲ್ಲುಗಳಿಂದ ಮಾಡಲ್ಪಟ್ಟಿದೆ. ಸರಿಸುಮಾರು 6.5 ಕೋಟಿ ವರ್ಷಗಳಷ್ಟು ಹಳೆಯದು ಎಂದು ಹೇಳುವ ಈ ಶಿಖರಗಳು ಸುಣ್ಣದ ಸರುಕದಿಂದ ನಿರ್ಮಾಣವಾಗಿದೆ ಎಂದು ನಂಬಲಾಗಿದೆ. ನಗರ ಜೀವನದ ಜಂಜಾಟದಿಂದ ದೂರವಾಗಿ ಶಾಂತಿಯನ್ನು ಬಯಸುವವರಿಗೆ ಒಂದು ಪರಿಪೂರ್ಣ ತಾಣವಾಗಿ ಈ ಯಾಣ ಕಂಗೊಳಿಸುತ್ತದೆ. ಯಾಣದ ಆಸಮ್ ವ್ಯೂ ತಿಕ್ಕಡೆ ಮಾತ್ರ ಲೈಟ್ ಅದು ಬಡ್ಸಲ್ಲ ಬರೋದು ಇತ್ತಂದ್ರೆ ಎಡ್ಡೆ ಇತ್ತು ಸಕ್ಕದ ಮಾತ್ರ ಆ ಕಲ್ಲದ ಒಂಜಿ ಫುಲ್ ಆ ಕಲ್ಲದ ಸ್ಟ್ರಕ್ಚರ್ ತೂನಾಗ ಮಸ್ತ್ ಖುಷಿ ಬಂದು ಅವೇ ಟೈಮ್ ಲೈಟ್ ಅದು ಬರ್ಸಲ್ಲ ಬರ್ತಂದ್ರೆ ಏನು ಫುಟೇಜ್ ಪಾಡುವೆ ತೂಲೆ ಬಟ್ ಮುಲ್ಪ ಡ್ರೋನ್ ಎಲ್ಲ ಇಜ್ಜಿ ಡ್ರೋನ್ ವ್ಯೂ ಮಸ್ತ್ ಶೋಕ್ ಬಾಯ್ತದು ಎಂಕಲು ಡ್ರೋನ್ ಆ್ಯಕ್ಚುಲಿ ಕೊನತ್ತ ಅಲ್ಪ ಗೇಟ್ದಲ್ಪ ಚೆಕ್ ಇನ್ ಮನ್ಪುನಾಗ ಹತ್ತಿರಿ ಡ್ರೋನ್ ಎಲ್ಲ ಇಜ್ಜೊಂಡಿರಿ ಹಾರ್ಡ್ಲಿ ಒಂಜಿ ಅರ್ಧ ಕಿಲೋಮೀಟರ್ಸ್ ಆದಿ ಹೆಡ್ಡಂಡು ಮಾತ್ರ ಮಸ್ತ್ ಶೋಕ್ ಉಂಡು. ಸೊ ಒಂಜಿ ಪ್ಲ್ಯಾನ್ ಫ್ಲಾಪ್ ಆಂಡ್ ಆ್ಯಕ್ಚುಲಿ ವಿಭೂತಿ ಫಾಲ್ಸ್ ಸೊ ಆಲ್ರೆಡಿ ಪಂಡೆ ಅಲ್ಪಾಡ್ದು ಸೀದಾ ಯಾನ ಕೇವಕ್ಕೆ ಬತ್ತ ಮಾತ್ರ ಎಂಕ್ಲೆಗಿನಿ ಒಂಜಿ ಮಿಸ್ ಆಯ್ನಿಕ್ಲ ವಿಭೂತಿ ಫಾಲ್ಸ್ ಒಂದು ಮಾತ್ರ ಎಂಕ್ಲೆಗ್ ಅಲ್ಟಿಮೇಟ್ ವ್ಯೂ ತಿಕ್ಕಂಡು ದಾಯಗ್ ಬಂಡ ಹೋಗ್ನ ಟೈಮ್ಗೆ ಒಂಜಿ ಲೈಟ್ ಅದು ಬರ್ಸಲ್ಲ ಬರ್ತದೆ. ಸೊ ಆ ವಿಡಿಯೋ ಮಾತ್ರ ಅಲ್ಟಿಮೇಟ್ ಎಂಕ್ಲೆಗ್ ತಿಕ್ಕದ ಭಾರಿ ಶೋಕ್ ತಿಕ್ಕಂಡು ಅಂದ್ರೆ ಒಂಜಿ ಮಿಸ್ಟೇಕ್ ದಾದ ಬಂಡ ಎಂಕ್ಲೆಗ್ ಒಂದು ಡ್ರೋನ್ ಮಾತ್ರ ಎಂಕ್ಲೆಗ್ ಫ್ಲೈ ಮನ್ಪರ ಪರ್ಮಿಷನ್ ತಿಕ್ಕಿಜಿ ಎಂಕಲು ಕೇಂಡ್ ಹಾಕ್ಲಡ ಅಡೆಮುಟ್ಟಲ್ಲ ರೋಡ್ ವ್ಯವಸ್ಥೆ ಎಡ್ಡುಂಡು ಕಾಂಕ್ರೀಟ್ ರೋಡ್ ಉಂಡು ಎಡ್ಡೆ ರೋಡ್ ಉಂಡು ಅಲ್ಲೊಂದು ಚೂರು ಕಂಜೆಸ್ಟೆಡ್ ಆರ್ದು ಒಂದು ಚೂರು ಕಂಜೆಸ್ಟೆಡ್ ರೋಡ್ ಉಂಡು ಅಂತೆ ವೆಹಿಕಲ್ಸ್ ಮಸ್ತ್ ಇಪ್ಪುಂಡು ವೀಕೆಂಡ್ ಬರ್ಪುನಕ ಒಂದು ಚೂರು ಅವಾಯ್ಡ್ ಮಾಡ್ಬೋದು ಅದಕ್ಕೆ ಬಂಡ ವೀಕೆಂಡ್ ಸ್ವಲ್ಪ ಆತೀವಿ ಟೂರಿಸ್ಟ್ ಪ್ಲೇಸ್ ಮಸ್ತ್ ವೆಹಿಕಲ್ಸ್ ಇಪ್ಪ ನಮ್ಮ ವೀಕ್ ಡೇಸ್ಡ್ ಬತ್ತನ ಮಾತ್ರ ಮಸ್ತ್ ಎಡ್ಡೆ ಪಂಡ ನಮಕ್ ಆರಾಮ್ಸೆ ಪೀಸ್ಫುಲ್ ಆದ ಟೈಮ್ ಸ್ಪೆಂಡ್ ಮಾಡ್ಬೋದು ಅಲ್ಪ ಬುಕ್ಕೊಂದಾದ ಪಂಡ ಇತ್ತೊಂದು ಲೈಟ್ ಬರ್ಸ ಟೈಮ್ ಬತ್ತನ ಬುಕ್ಕಲೆಟ್ಟೆ ಅಂಡ ಮಸ್ತ್ ಕರ್ವ್ ರೋಡು ಬನ್ನಾಗ ಟೂ ವೀಲರ್ ಪೂರ ಅಡ್ಡ ಆಪುಂಡು ಅಂಡ ಮಸ್ತ್ ಕರ್ವ್ ಉಂಡು ರೋಡು ಅಂಡ ಕಾಂಕ್ರೀಟ್ ರೋಡ್ ಐನರ್ದವರ ಬರ್ಸದಪ್ಪ ಜಾರ್ನ ಚಾನ್ಸಸ್ ಪೂರ ಇಪ್ಪುಂಡು ಸೊ ಐನಾತ್ ಜಾಗ್ರತೆ ಬರೋಡ ನಮಕ್ ಗೋಕರ್ಣಗ್ ಬತ್ತನಕ್ಲೆಗ್ ಈ ಪ್ಲೇಸ್ ಮಾತ್ರ ಗ್ಯಾರಂಟಿ ಮಿಸ್ ಮಾಡ್ಕೊಡ್ಚಿ ಮಸ್ತ್ ಖುಷಿ ಅಂಡು ಒಂಥರ ಪೀಸ್ಫುಲ್ ಅದುಂಡು ಜನ ಇಜ್ಜಿನ ಮಸ್ತ್ ಪೀಸ್ಫುಲ್ ಪ್ಲೇಸ್ ಅವು ಮಾತ್ರ ಆಯ್ತು ತೀರ್ಥಡ್ ಒಂಜಿ ಟೆಂಪಲ್ ಉಂಡು ಏನಾಯ್ತ ಫುಲ್ ಡೀಟೇಲ್ಸ್ ಪೂರ ವಿಡಿಯೋಡು ಪಾಡುವೆ ಇಂಕ್ಲೆಗ್ ಅಲ್ಪ ಗೋಕರ್ಣರ್ದು ಆಲ್ಮೋಸ್ಟ್ ಒಂಜಿ 30 ಕಿಲೋಮೀಟರ್ ಉಲೈ ಬತ್ತಾವ
30 ಕಿಲೋಮೀಟರ್ ಪಂಡ ಒಂಜಿ 23 ಕಿಲೋಮೀಟರ್ ಬತ್ತ ಬೊಕ್ಕ ಒಂಜಿ 9 ಕಿಲೋಮೀಟರ್ ಲೆಫ್ಟ್ ಎತ್ತೊಂಡ ಐಡ್ದೊಕ್ಕ 9 ಕಿಲೋಮೀಟರ್ ಒಂಜಿ 5 ಕಿಲೋಮೀಟರ್ ಬತ್ತದ ಕೂಡ ಒಂಜಿ ರೈಟ್ ರೋಡ್ ಪೋಪುಡು ಅಂಚ ಬರಡ್ ಹಾಕೊಂಡು ಪಾರ್ಕಿಂಗ್ ಎತ್ಲ ಉಂಡು ಮಾತ್ರ ಪಾರ್ಕಿಂಗ್ ವ್ಯವಸ್ಥೆ ಉಂಡು ಅಲ್ಪ ಎತ್ಲ ಬೊಕ್ಕ ಒಂಜಿ ಎಲ್ಲಿ ಟೀ ಶಾಪ್ ಉಂಡು ಸ್ನ್ಯಾಕ್ಸ್ ಉಂಡು ಸೊ ಒಂಜಿ ಲೈಟ್ ರಿಫ್ರೆಶ್ಮೆಂಟ್ ಗಡ್ಡೆ ಹಾಕೊಂಡು ಬೊಕ್ಕ ಅಲ್ಪ ಗೇಟ್ದ ಅಲ್ಪಲ್ಲ ನಮಕ್ ಡ್ರೋನ್ ಎಲೋ ಮನ್ಪುಜೇರು ಗೋಪ್ರೋ ಎಲೋ ಮಂತೇರು ಮೊಬೈಲ್ ಪೂರ ಕೊನೋಲಿ ಟೆಂಪಲ್ಡ್ ಮೊಬೈಲ್ ಎಲೋ ಇಜ್ಜಿ ಪಂಡ ಎಲೋ ಇಜ್ಜಿ ಪಂಡ ವಿಡಿಯೋ ಶೂಟ್ ಪೂರ ಮನ್ಪರ ಇಜ್ಜಿ ಬೊಕ್ಕ ಕೇವ್ದ ಪೂರ ನಮ್ಮ ವಿಡಿಯೋ ಶೂಟ್ ಪೂರ ಮನ್ಪೊಲಿ ಅಂಡ ಡ್ರೋನ್ ಇಜ್ಜಿ ಮನ್ಪರ ಹಿಡ್ದು ಬೊಕ್ಕ ಅಲ್ಪ ಗೇಟ್ದ ಅಲ್ಪ ಚೆಕ್ ಇನ್ ಆಯ್ ಅಲ್ಪ ಒಂಜಿ ಫಾರೆಸ್ಟ್ ಒಂಜಿ ಲೇಡಿ ಕುಲ್ದಿಪ್ಪಿರು ಸೊ ಪರ್ ಪರ್ಸನ್ 10 ರೂಪೀಸ್ ಅವ್ಲು ಕೊಡ್ದು ಬೊಕ್ಕ ಪಾರ್ಕಿಂಗ್ ದಾಲ ಚಾರ್ಜ್ಗೆ ತೊಂದು ಜರಿಂಗ್ಲಿಗೆ ಅಲ್ಲಿ ಮಾತ್ರ ಬೋರ್ಡ್ ಪಾಡ್ದಿತ್ತೇರು ಪಾರ್ಕಿಂಗ್ ಚಾರ್ಜ್ ಅಂತ ಅಂಡ ಪಾರ್ಕಿಂಗ್ ಚಾರ್ಜ್ ಏರೆಗ್ಲ ಇತ್ತು ಇಜ್ಜಿ ತೋಜೋಡು ಅಲ್ಪ ಬೊಕ್ಕ ಅಲ್ಪಡ್ದು ಒಂಜಿ ಅರ್ಧ ಕಿಲೋಮೀಟರ್ ಉಲೈ ಒಂಜಿ ಫಾರೆಸ್ಟ್ ನಡುಟ್ ಒಂಜಿ ವಾಕ್ ಉಂಡು ಒಂಜಿ ನಮಕ್ ಟ್ರೆಕ್ಕಿಂಗ್ ಲೆಕ್ಕ ಒಂಜಿ ಸ್ಮಾಲ್ ಟ್ರೆಕ್ಕಿಂಗ್ ಲೆಕ್ಕ ಸೊ ಅವ ಆಯ್ ಬುಕ್ಕ ನಮಕ್ ಯಾಣಕ್ಕೆ ಯಾವ್ದು ವ್ಯೂಸ್ ತೀವ್ರ ತಿಕ್ಕೊಂಡು ಅಲ್ಪ ಅವಾದು ನೆಕ್ಸ್ಟ್ಗೆ ಉಲ ಏಪೋದು ಟೆಂಪಲ್ ಕೈ ಮುಗಿದು ಟೆಂಪಲ್ದ ಅಲ್ಪನೆ ಸೈಡ್ ಒಂಜಿ ಕೇವ್ಗ್ ಪ್ರದಕ್ಷಿಣೆ ಬರ್ರ ಗುಹೆ ತೊಲೆ ಪ್ರದಕ್ಷಿಣೆ ಬರ್ರ ಒಂಜಿ ಒಂದು ಮಂತದೇರು ಒಂಜಿ ವೇ ಮಂತದೇರು ಆ ವೇಡ್ ಪೋನಾಗ ಅಲ್ಪ ಕುಡೋರಿ ಟಿಕೆಟ್ ಕೊಲ್ದಿಪ್ಪೇರು ಅವ್ಲು ಅಂಚನೆ ಅವ್ಲು ಪರ್ ಪರ್ಸನ್ 10 ರೂಪೀಸ್ ಆ ಕೇವ್ದು ಲೈಪೋದು ಮನ್ ಪಡೋದು ನಾಡ ನಮ್ಮ ಸುತ್ತ ಬರೋಡು ನಾಡ ಬಟ್ ಅಡೆ ಬಿಟ್ಟ ಹೋದು ಕೇವ್ ಪ್ರದಕ್ಷಿಣೆ ಬರೋಡಿ ದಯಪಂಡ ಅಲ್ಲಿ ಅವೇ ಇಪ್ಪುನ ಮೇನ್ ಹೈಲೈಟ್ ಇಪ್ಪುನೇ ಕೇವ್ ಗುಹೆ ಮಸ್ತ್ ಶೋಕುಂಡು ಮಾತ್ರ ಅವು ನಿಜವಾದ ಒಂಜಿ ನೈಸರ್ಗಿಕವಾದ ಅವು ಒಂಜಿ ನಿಸರ್ಗದ ಆರ್ಟ್ ಬನ್ನೊಲಿ ಆಯ್ತು ಅವು ಎಂಚ ಈ ಹಿಂದೆತ್ತ ನಡುಟು ಒಂಜೇ ಕಲ್ಲು ರೆಡ್ ಕಲ್ಲುಂಡು ಇಂಚಿಡು ಒಂಜಿ ಕಲ್ಲುಂಡು ಅವ್ಲು ಅಂಚ ಅವೇ ರೀತಿ ಉಂಡು ಅಂಡ ಅವು ಚೂರು ಇಲ್ಲ ಒಂದು ಮಲ್ಲ ಕಲ್ಲು ಒಂಜಿ ಶೋಕ ಒಂಜಿ ಒಂಜಿ ಆರ್ಟ್ ಇಂದೆತ್ತ ಲೆಕ್ಕ ಪಂಡ ಎರಕ್ಕೆ ಎತ್ತದ ಲೆಕ್ಕ ಉಂಡು ಅವು ಆಯ್ತಾ ಮಿತ್ತಡು ಪುರ ಚೂಪ ಅವು ಡ್ರೋನ್ ದ ವ್ಯೂ ಅಂಡ್ ಮಸ್ತ್ ಎಡ್ಡೆ ಬರ್ತದು ಬಟ್ ನಮಕ್ ಅವು ಚಾನ್ಸ್ ತಿಕ್ಕಜಿ ಸೊ ಅಂಚ ಉಲಾಯಿ ಪೂರ ಪೋಯ ಫೋಟೋಶೂಟ್ ಮಂತ ಸುರಕ್ಷಾಲ ಕೆಲವು ಸೆಲ್ಫಿ ಪೂರ ದೆತ್ತಲ್ಲ ಫೋಟೋಸ್ ಹಿಡ್ದಕ್ಕೆ ವ್ಲಾಗ್ಡ್ ಪಾತೆರ್ ಬಾನಂದಲ್ಲೇ ಅಲ್ಲಿಗೆ ಚೂರು ಇತ್ತೆ ಸ್ಟಾರ್ಟಿಂಗ್ ಟ್ರಬಲ್ ಅವನುಂಡು ಸೊ ನನ್ನ ವ್ಲಾಗ್ಡ್ ಅಲ್ಲ ಇಪ್ಪಲ್ ಪಾತೆರ್ರ ಸೊ ಅಲ್ಪ ಆಂಡ್ ಎಂಕಲ್ ಅದು ಇತ್ತು ಚೂರು ಲೈಟ್ ಅದು ಬರ್ಸ ಬರೋಂದಿತ್ತಂದ್ರೆ ಸೊ ಬತ್ತ ಪಾರ್ಕಿಂಗ್ ಕಡೆ ಬತ್ತ ಲಗೇಜ್ ಪೂರ ಕಾರ್ಡ್ ಇದ್ದಿತ್ತ ಅಂಚದು ಎಲ್ಲ ಕೊನವರದ ಆಲೋಚನೆ ಒಂಜಿ ಗೋಪ್ರೋಲ ಒಂಜಿ ಪಾಕೆಟ್ ಚೂರು ಪರ್ಸ್ ಬತ್ತೊಂಡ ಮುಖ ಬೇತೆ ಪ್ಲಾಸ್ಟಿಕ್ ಪೂರ ಎಲ್ಲ ಮನ್ಪುಜೇರು ವಾಟರ್ ಬಾಟಲ್ ಎಲ್ಲ ಮನ್ಪುಜೇರು ಅಲ್ಲ ನೀರುಂಡು ಬರ್ರ ದೇವಸ್ಥಾನದ ಅಲ್ಪ ನೀರು ಪರ್ಪಣ ವ್ಯವಸ್ಥೆ ಉಂಡು ಬೊಕ್ಕ ಅಲ್ಪ ತಂಪು ಪಾನೀಯದ ವ್ಯವಸ್ಥೆ ಎಲ್ಲ ಮಂತಿದ್ರು ಅವು ದೇವಸ್ಥಾನದ ಕ್ಲೀನ್ ಲೆಕ್ಕ ಕೊಡ್ತೋ ಜೋಡು ಸೊ ಮತ್ತೆ ಅಡ್ಡೆ ಆತಂದ್ರೆ ಶೋಕ್ ಆತಂದ್ರೆ ಸೊ ಇತ್ತೆ ಎಂಕಲು ನೆಕ್ಸ್ಟ್ ದ ಓಡೆಂಜೆ ಪ್ಲಾನ್ ಇಜ್ಜೆ ಎಂಕ್ಲೇನ ಪ್ರಾಪರ್ ಪ್ಲಾನೇ ಪಾಡ್ದಜ ಓಡೆ ಮತ್ತೆ ಹೋಗ್ನಂದು ಆ್ಯಕ್ಚುಲಿ ಕೋಡೆಂಜೆ ಮಸ್ತ್ ಟೈಮ್ ಆಂಡ್ ಒಂಜಿ ಸ್ಟೇ ಮನ್ಪುಗ ಅಂತ ಬಂದು ಒಂಜಿ ರೆಸಾರ್ಟ್ಗೆ ಪೋದಿತ್ತ ಅಂಚ ಸೊ ಅಲ್ಪಡ್ದಿತ್ತ ರಿಟರ್ನ್ ಬಂದಾಗ ಒಂದೊಂಜಿ ಪ್ಲೇಸ್ಗೆ ಪೋಯಿ ವಿಭೂತಿ ಫಾಲ್ಸ್ ಪೋಯಿಂದಂದು ಸೊ ಅವು ಬರ್ಸಾರ್ದ ಅದು ಕ್ಲೋಸ್ ಮಾಡ್ತಿದ್ದೆ ನೀರ್ದ ಒಂದು ಜಾಸ್ತಿ ಉಂಡು ಪಂಡ ನೀರು ಜಾಸ್ತಿ ಉಂಡು ಬಂದು ಕ್ಲೋಸ್ ಮಾಡ್ತಿದ್ದಾರೆ ಎಂಕ್ಲೆಗೆ ಆ್ಯಕ್ಚುಲಿ ಅಲ್ಪ ಮೇನ್ ಒಂದು ಚೆಕ್ ಪೋಸ್ಟ್ ಬೋರ್ಡ್ ಬರ್ದಿತ್ತೀರಿ ಎರಡು ಕೊಂಚಿ ಟೀ ಶಾಪ್ ಅಲ್ಪ ಕೇಂಡ ಅಕ್ಕಲ್ಲ ಬಂಡಿರು ಎಂಕ್ಲೆ ಗೊತ್ತಿಜ್ಜಿ ಬಂಡಿರು ಕೂಡ ಎದುರು ಬಂದಾಗ ಅಲ್ಪ ರೋಡ್ನೇ ಕ್ಲೋಸ್ ಮಾಡ್ತಿದ್ದಾರೆ ಸೊ ಆ ಕ್ರಾಸ್ ಹೊಡೆದು ಅಲ್ಪಡ್ದು 2 ಕಿಲೋಮೀಟರ್ ಇರ್ತಾನೆ ಆ್ಯಕ್ಚುಲಿ ವಿಭೂತಿ ಫಾಲ್ಸ್ಗೆ ಅವಲ್ಲ 1 ಕಿಲೋಮೀಟರ್ ನಮಕ್ ವಾಕ್ ಟ್ರಕ್ ಮನ್ಪರ ಉಂಡಾಯ್ತು ಬುಕ್ಕ 1 ಕಿಲೋಮೀಟರ್ ಹೋದ ಗಾಡಿ ಪಾರ್ಕ್ ಮಾಡ್ತದ್ದು ಬುಕ್ ಅಲ್ಪಡ್ದು ಟ್ರೆಕ್ಕಿಂಗ್ ಮನ್ಪರ ತೋಜೋಡು ಸೊ ಅಂಚ ಉಂಡು ನಾನು ಆ್ಯಕ್ಚುಲಿ ಒಂಜಿ ಒಂದೆಟ್ ಗೂಗಲ್ಡ ರೆಫರ್ ಮಾಡ್ಕೊಂಡಾಗ ಅಂಚ ಇತ್ತುಂಡು ಆ್ಯಕ್ಚುಲಿ ಸೊ ನೆಕ್ಸ್ಟ್ ಟೈಮ್ ಪೋಯಿ ಅಡೆಗೆ ಇತ್ತೆ ನೆಕ್ಸ್ಟ್ ದ ಓಡೆ ಪ್ಲಾನ್ ಅಂದು ಇಜ್ಜಿ ಫಸ್ಟ್ಗೆ ಎಂಕ್ಲೆಗೆ ಒಂಜಿ ಫಸ್ಟ್ ಚಾಪರೋಡು ಚಾಪರ್ದಾದ ಬುಕ್ಕ ನೆಕ್ಸ್ಟ್ ದಾದ ಪ್ಲಾನ್ ಅಂತೋಡು ಗಂಟೆ ತಂಡು ಆ ಚಾಪರ್ಪುನ ಟೈಮ್ ಎಡ್ಡು ಪತ್ತಾಂಡು ಲೈಟ್ ಅದು ಅನಸ್ ಮನ್ಪುಗ ಅಂದ ಮಾಡಲು ಒಂಜಿ ಹೋಟೆಲ್ ತಿಕ್ಕೊಂಡು ತೂಕ ಎಡ್ದು ಬುಕ್ಕ ನೆಕ್ಸ್ಟ್ ದ ದೂರ ಪೋಪುನ ಅಂದು ಇಂಕೊ ನೆಕ್ಸ್ಟ್ ವಿಡಿಯೋ ತೋಜಾವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಸಿಯಾ.